ಯಾನು ಸಾಧಾರಣ 2012 ಮುಟ್ಟ ಎಂಕಲ್ನ ಗುರುವಾಯಿನ ಚಿತ್ತನ ದೇವದಾಸ್ ಕಾಪಿ ಕಾರ್ಡ್ನ ಚಾಪರ್ಕ ತಂಡೋಡು ನಿರಂತರವಾದ 14 ವರ್ಷ ಬೆಂತೆ ಒಂಜಿ ಇಲ್ಲ ಆವೋಡು ಒಂದು ಪಂಡೆಯಾನು ಗುಳಿಗಾಡ ಯಾನುಲ್ಲೆತಾ ಪನ್ಪುನ ಚಿತ್ತನ ಅಭಯನ ಕೊಡ್ತೆ ದಯಪನ್ನಗ ಯಾನು ಕಾಂಡೆ ಪಣ್ಣೇನು ಬಯ್ಯಾಡು ಮಲ್ತು ಕೊಡ್ಪುನ ಚಿತ್ತನ ಶ್ರೀಮಂತ ರಾಜಗುಳಿಗೆ ಇಂಕ್ ದಾದ ಮಾತ ಕೇಂದೆ ಅವಿನ ಮಾತ ಮಲ್ದೆ ಅಣ್ಣ ಸುರುಕಾದ ನಮಸ್ಕಾರ ಎಂಚೊಲ್ಲರ್ ಸೌಖ್ಯಪ್ಪ ಯಾನು ನಿಖಲ್ನ ಪ್ರೀತಿದ ಕುಶಲದ ತುಳುವೆ ಸತೀಶ್ ಬಂದಲೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ದೇನು ಯಾನು ಬೊಕ್ಕುರಿಯಾಗ ಪರಿಚಯ ಮಲ್ಪಡೊಂದು ದಾಲಜ್ಜಿ ಇಡೀ ನಮ್ಮ ಜಗತ್ತಿಗೆ ಊರಿಗೂ ಗ್ರಾಮಗೂ ಪರಿಸರಗೂ ಮಾತ ಗೊತ್ತಿತ್ತಿನೇ ಶ್ರೀಮಂತ ರಾಜಗುಳಿಗನ ಭಾರಿ ಮಲ್ಲ ಒಂಜಿ ಕ್ಷೇತ್ರ ದಯಪನ್ನಗ ಮೂಲು ಸುರುಕ್ಕು ಮಾಗನ್ಯನ ಕಾಪು ನಂಚಿತ್ತನ ನಮ್ಮ ಕದ್ರಿ ಮಂಜುನಾಥ ದೇವಿರು ಗ್ರಾಮದ ದೇವಿರು ಅನಂತ ಪದ್ಮನಾಭ ಅಂಚನೆ ಇಂಕಲಂಜಿ ಧರ್ಮದೈವ ಗ್ರಾಮದ ಧರ್ಮದೈವ ಜುಮಾದಿ ಬಂಟೆ ಪಿಲ್ಚಂಡಿ ಅಂಚನೆ ಇಂಕಲ ನಾಗದೇವಿರು ಉಲ್ಲಾಲ್ದೆಮ್ಮ ಕುಪ್ಪೆಟ್ಟು ಪಂಜುರ್ಲಿ ಪರಿವಾರ ಶಕ್ತಿಲು ಕಾರ್ಣಿಕೊಡು ಮೆರೆಪುನಂಚಿತ್ತಿನ ನಮ್ಮ ಶ್ರೀಮಂತ ರಾಜಗುಳಿಗೆ ತದನಾದ ಅನ್ನ ಯಾನೊಂಜಿ ಒಂದು 10ನೇ ವರ್ಷೋಡು 10 ವರ್ಷೋಡು ಯಾನು ಸೊನ್ಪತ್ತೆನ್ಮ ಶ್ರೀಮಂತ ರಾಜಗುಳಿಗನ ಗಗ್ಗಾರ ಸೇವೆ ಪರಕೆದ ಕೋಲೋತ್ಸವ ಮತ್ತು ಮಲ್ತೆ ಅವು ಎಂಚ ಆಂಡಿಂದು ಎಂಕು ಗೊತ್ತುಜ್ಜಿ ಶ್ರೀಮಂತ ರಾಜಗುಳಿಗೆ ಮಲ್ಪ ಒಂದು ಪೋತಿನ ಎಂಕಲ ಗ್ರಾಮದ ದೈವ ಅಂಚನೆ ಎಂಕಲ ಶ್ರೀಮಂತ ರಾಜಗುಳಿಗೆ ನಿರಂತರವಾದ ತಿಂಗೋಲುಗಳು ಒಂಜಿ ತಿಂಗೋಲುಗು ಬುಡಂದೆ ಒಂಜಿ ಕೊರೋನಾದ ಬಗ ಮಾತ್ರ ಒಂಜಿ ಚೂರು ವ್ಯತ್ಯಾಸ ಆಂಡು ಇನಿ ಸೊನ್ಪತ್ತೆನ್ಮ ಕೋಲದಡೆ ಮುಟ್ಟ ಬೈದ ಶ್ರೀಮಂತ ರಾಜಗುಳಿಗೆ ಎಂಕಲ ಮಲ್ಪವೇ ಎನ್ನಡ ಒಂಜಿ ಪೊರ್ತುಗು ಪಂದಿತ್ತೆ ನಾಗದೇವರನ್ನ ದರ್ಶನ ಮಲ್ಪನಾಗ ನಾಗದೇವರನ್ನ ಒಪ್ಪಿಗೆ ತಿಕ್ಕದು ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ ಕೊರಿ ಇಂಕ ಮೂಲ ಮಂಡಲ ಸೇವೆ ಆವಡು ಅಂಚ ಆಯನ ಅನುಗ್ರಹ ಒಟ್ಟು ಮುರಣಿದ ದಿನೊಟ್ಟು ಎಂಕಲೊಂಜಿ 2019ನೇ ಇಸವಿ ಡಿಸೆಂಬರ್ 21ಗೂ ನಾಗಮಂಡಲೋತ್ಸವ ಕುಪ್ಪೆಟ್ಟು ಪಂಜುರ್ಲಿಗೆ ದರಿಗಟ್ಟಿದ ಮಲ್ಪ ಎನ್ನಡ ಐದು ಬೊಕ್ಕ ಯಾನು ಸಾಧಾರಣ ಒಂಜಿ 10 ವರ್ಷದಿಂಚಿ ಈ ಅನುದಾನ ಕೊರ್ಪುನಿ ಭಾರಿ ಆಸೆ ಒರಿಯಾಗ ಉಪಕಾರ ಮಲ್ಪೋಡು ದಾದಾಂಡಲ ಕೊರೋಡು ಕ್ಷೇತ್ರಾಂದು ಪಣಿ ಬೊಕ್ಕ ದಾದಾಂಡಲ ಆಕಲೆಗೆ ಪಾಪದಕಲೆಗೆ ಒಂಜಿ ಉಪಕಾರ ಆವಡು ಪಂದು ಈ ಅನಾಥ ಜೋಕ್ಲೆಗೆ ಈ ನಮ್ಮ ವಿದ್ಯೆ ಕಲ್ಪನಕ್ಲೆಗೆ ಅಂಚನೆ ಅಂಗವಿಕಲರಿಗೆ ಬೊಕ್ಕ ಅನಾರೋಗ್ಯ ಏರುಲ್ಲೇರು ಇಲ್ಲದ ಬದುಕಿ ಏರೆಗಿಜ್ಜಿ ಅಕಲೆಗೆ ಅಂಚನೆ ನಿರಂತರವಾದ ಇಡೀ ಗ್ರಾಮಗೂ ಸೀರೆ ಇಡೀ ಗ್ರಾಮಗೂ ಅರಿ ಇಂಚ ಮಾತೆ ಎನ್ನಡ ಶ್ರೀಮಂತ ರಾಜಗುಳಿಗೆ ಮಲ್ಪ ಒಂದುಲ್ಲೆ ಯಾನು ಮಲ್ಪುನತ್ತು ಆಯೆ ಎನ್ನಡ ಮಲ್ಪ ಒಂದುಲ್ಲೆ ಆ ಪ್ರಕಾರವಾದ ನಿರಂತರವಾದಿ ಎನ್ನ ಕೈಟಿ ಏತ್ ಆಪುಣ ದೇವಿರ ಕೊರ್ನ ಆಯುಷ ಮುಟ್ಟ ಏತ್ ಎಂಕ್ ಗುಳಿಗನ ಆರಾಧನೆ ಮಲ್ಪುಣ ಅಡೆಮುಟ್ಟದ ಈ ಪಾಪದ ಕಲೆಗೆ ಮತ್ತು ಅನುದಾನ ಅಂಡ ಎಂಕೊಂಜಿ ಭಾರಿ ಮಲ್ಲೊಂಜಿ ಆಸೆ ಎತ್ತಂದು ದಾಯಿಗಿಯಾನಿ ಈ ಗೃಹ ನಿರ್ಮಾಣ ಕಟ್ಟಿಯ ಪನ್ನಗ ಸಾಧಾರಣ ಒಂಜಿ ಊರುದಕ್ಕಲು ಶ್ರೀಮಂತ ರಾಜಗುಳಿಗನ ಭಕ್ತಿರ್ನಕುಲು ಈ ರಾತ್ರಿದ ಪೊರ್ತುಗು 1 ಗಂಟೆ 2 ಗಂಟೆ ಬತ್ತದು ಯಾನೊಂಜಿ ಕಲಾವಿದೆ ರಂಗಭೂಮಿಡಿ ಚಾಕರಿ ಮಲ್ಪುನೆ ಯಾನು ಸಾಧಾರಣ 2012 ಮುಟ್ಟ ಎಂಕಲ್ನ ಗುರುವಾಯಿನ ಚಿತ್ತನ ದೇವದಾಸ್ ಕಾಪಿ ಕಾರ್ಡ್ನ ಚಾಪರ್ಕ ತಂಡೋಡು ನಿರಂತರವಾದ 14 ವರ್ಷ ಬೆಂತೆ ಐದು ಬೊಕ್ಕ ಇಂಕ್ ಈ ರಂಗಭೂಮಿಡಿ ಚಾಕರಿ ಮಲ್ಪೆರೆ ಆಯ್ಜಿ ದಯಪನ್ನಾಗ ಇಂಕ್ ದೈವಾರಾಧನೆ ಬಲ ಆಂಡು ಅವು ರಾತ್ರಿ ನಿದ್ರೆ ಕಜ್ಜೇರಿದ ಇಂಕ್ ಕಾಂಡೆ ಮೂಲ 5 ಗಂಟೆಗೆ 6 ಗಂಟೆಗೆ ಬತ್ತಿದ್ದು ಜನಕುಲು ಕುಲ್ಲುವೇರು ಅವು ಕೈದಾನಗನೆ 4 ಗಂಟೆ 5 ಗಂಟೆ ಮತ್ತು ಹಾವೊಂದಿತ್ತನು ಬೈದಿನಂಚಿತ್ತನ ಭಕ್ತಿರೇನು ಪಾಪದಕಲಿನ ಮತ್ತು ಬೇನೆ ಮಲ್ಪೆರೆ ಬಲ್ಲಿ ಪಣದು ಗುಳಿಗನ ಅಪ್ಪನೆದೆ ತೊಂದು ಯಾನು ಕುಲ್ದಿನಿ ಅಂಡ ಸಿನಿಮಾ ರಂಗೋಡಿ ಯಾನು ಚಾಕರಿ ಮಲ್ತೊಂದೊಲ್ಲೆ ಕೆಲವು ಸಿನಿಮಾಡು ಮಲ್ದೆ ದಾಯ ಮಲ್ಪುಜಾರ ಸಣ್ಣ ದಾಯ ಮಲ್ಪುಜಾರಂದಕ್ಕೆ ಏನೊಂದುಲ್ಲೇರು ಅಂಡ ಯಾನು ಮಲ್ಪೆ ಖಂಡಿತ ಅಂಚ ಯಾನು ವರ್ಷಗೊಂಜಿ 4 ಒಂಜಿ ಕಲಾವಿದೆ ಅದು ಸಿನಿಮಾಡು ಯಾನು ಚಾಕರಿ ಮಲ್ಪೆ ಅಂಚ ಎಂಕ್ ಗುಳಿಗೆ ಒಂಜಿ ಇಲ್ಲ ಆವೋಡು ಒಂದು ಪಂಡೆಯಾನು ಗುಳಿಗಾಡ ಯಾನುಲ್ಲೆತಾ ಪನ್ಪುನ ಚಿತ್ತನ ಅಭಯನ ಕೊಡ್ತೆ ದಯಪನ್ನಗ ಯಾನು ಕಾಂಡೆ ಪಣ್ಣೇನು ಬಯ್ಯಾಡು ಮಲ್ತು ಕೊಡ್ಪುನ ಚಿತ್ತನ ಶ್ರೀಮಂತ ರಾಜಗುಳಿಗೆ ಇಂಕ್ ದಾದ ಮಾತ ಕೇಂದೆ ಅವಿನ ಮಾತ ಮಲ್ದೆ ಮೂಲು ಶ್ರೀಮಂತ ರಾಜಗುಳಿಗೆ
ದಿನಕ್ಕೂ ಆಜಿ ಏಳು ಕೆಲಸ ಓಲು ಆಪುಣಿ ಪನ್ನಗ ಅವು ಶ್ರೀಮಂತ ರಾಜಗುಳಿಗೆ ನಕ್ಷತ್ರ ಏರು ಪಾಪದಕಲು ಭಕ್ತಿ ಧರ್ಮ ನಿಶ್ಚಯ ಸದ್ದೆಡು ಬತ್ತದು ಪ್ರಾರ್ಥನೆ ಮಲ್ತದಕಲು ದಾದಾಂಡಲ ಕೇಂಡೆರಡ ದಾದಾಂಡಲ ಕೆಲಸ ಆವಡ ದಾದಾಂಡಲ ಅನಾರೋಗ್ಯನು ಗುಣಮುಖಿ ಆವಡ ಅವೇನು ನಿರಂತರ ಕಾಂಡಿರ್ದು ಬೈಯದ ಒಂಜೇ ಇರೆ ಗಂಧ ಪ್ರಸಾದೋಡು ಗುಣಮುಖಿ ಮಲ್ತೊಂದಿತ್ತೆ ಗುಳಿಗ ಎಂಕೊಂಜಿ ಇಲ್ಲ ಆವಡು ರಾತ್ರಿದ ಪೂರ್ತಿ ಎನ್ನ ಇಲ್ಲಡ್ದು ಬರಿಯರೆ ಬಾರಿ ಕಷ್ಟ ಆಪುಂಡು ಯಾನುಲ್ಲೆತ ಅನಿಕ್ ಈತ ಮಾತ ಬೇಲೆ ಮಲ್ಪ ಅದು ಕೊಡ್ತಾಗೆ ಎಂದಿನಂಜಿ ಮಲ್ಪ ಅದು ಕೊಡ್ಬಿಡು ಬಂದು ಎಂಕುಲು ರಡ್ಡು ಸಾರತ್ತ ಪದ್ದೋರ್ಮಡು ನಾಗಮಂಡಲ ಮಲ್ತೆ ರಡ್ಡು ಸಾರತ್ತ ಇರುವಡು ಯಾನು ಮುಹೂರ್ತ ಕೆಸರು ಕಲ್ಲು ಪಾಡಿಯೆ ಈನಿತ್ತ ದಿನ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದೋಡು ಫೆಬ್ರವರಿ 22ನೇ ದಿನಕ್ಕೆ ಗೃಹ ಪ್ರವೇಶ ಕೋಡೆದಾತ ದಿನಟು ವಾಸ್ತು ಪೂಜೆ ಎಂಕಿ ಎಂಚಾಂಡೆಂದು ಗೊತ್ತುಜ್ಜಿ ಮಾತಿರ್ಲಕ್ಕೇನು ಎಂದಿಲ್ಲೇರು ಈ ಶ್ರೀಮಂತ ರಾಜಗುಳಿಗನ ನಡೆ ಚಿತ್ರಣನೆ ಬದಲಾವಣೆ ಆಂಡು ಎಂದು ಬಂದು ಇಂದು ಯಾನು ಮಲ್ದಿನ ತಂದು ಆಯ ಮಲ್ದಿನಿ ಅಂಡ ಇನಿ ಗೃಹ ಪ್ರವೇಶ ಮಾತಿರ್ನಲ್ಲ ಎನ್ನ ಅಭಿಮಾನಿ ನಕಲ್ನ ಭಕ್ತಿರ್ ನಕಲ್ನ ಊರ್ದಕಲ್ನ ಗ್ರಾಮದಕಲ್ನ ಆಶೀರ್ವಾದೊಡೊಂದು ಆಯ್ನ ತಂದೆ ಇಂಕೊಂಜಿ ಮಲ್ಲ ಗಾಡ್ ಗಿಫ್ಟ್ ಪನ್ನಗ ಅವು ಮಲ್ಲ ಯಾನು ಒಂಜಿ ಪಾಪದಕಲಿಗೆ ದಾನ ಧರ್ಮ ಮಲ್ದಿನ ಆಯ್ತ ಮಲ್ಲ ಬಹುಮಾನ ಶ್ರೀಮಂತ ರಾಜಗುಳಿಗೆ ಕೊರ್ನಿ ಎಂಕೊಂಜಿ ಗೃಹ ನಿರ್ಮಾಣ ಅಂಚ ನನಲ ದೇವಿರು ಕೊರ್ನ ಆಯುಷ್ಯ ಮುಟ್ಟ ನನ್ನ ಶ್ರೀಮಂತ ರಾಜಗುಳಿಗನ ಚಾಕ್ರಿ ಮಲ್ಪುನ ನಿರಂತರ ಉಪ್ಪಾಡು ಪಾಪದಕಲಿಗೆ ಮಾತೆರೆಗಳ ಹೆಲ್ಪ್ ಮಲ್ಪುಲಕ ಉಪಕಾರ ಮಲ್ಪುಲಕ ಆವಡೊಂದು ಪಂದಿ ಅನ್ನೊಂಜಿ ಪ್ರಾರ್ಥನೆ ನಮಸ್ಕಾರ. ಇತ್ತೆ ಇಲ್ಲು ಕಟ್ಟುನ ಅಂದ್ ಪನ್ನಾಗ ಒಂಜಿ ಕನಸು ಪನ್ಪೇರು ಒಂಜಿ ಇಲ್ಲು ಕಟ್ಟುನ ಸಾಮಾನ್ಯ ವಿಷಯ ಇತ್ತು ಇಲ್ಲು ಕೆಸರು ಕಲ್ಲು ಪಾರ್ದು ಏನಕ್ಕೆ ಗೃಹ ಪ್ರವೇಶ ಮುಟ್ಟ ಐಕ್ ಏತು ಭಂಗ ಬೈದರ್ ಆ ಒಂಜಿ ಪ್ರೊಸೆಸ್ ಎಂಚ ಇತ್ತು ಐಕ್ ಮುಹೂರ್ತ ಆಯ್ಬೊಕ್ಕ ಇಂಕು ಹೊರ ಸುರುಕು ಕೆಸರು ಕಲ್ಲು ಪಾಡ್ನಾಗ ಎಂಕು ಪೋಡಿಗೆ ಎತ್ತಚಿ ಬೊಕ್ಕ ಬೊಕ್ಕ ಅನಗ ಕಡೆ ಕಾನಗ ಒಂಚೂರು ಕಾಸಿದ ಪನೌದ ಒಂತೆ ಒಯ್ಯೋ ಕೈ ಆನಗ ಒಂತೆ ಬೇಜಾರು ಕೊರಿಯ ದಯಪನ್ನಗ ವರಾಣಿ ಕಾಸಿತ್ತದು ನಮ್ಮ ಕಟ್ಟೋಣ ಕಟ್ಟೆರಲಾಪುಜಿ ಗೃಹ ನಿರ್ಮಾಣ ಕಟ್ಟೆರಲಾಪುಜಿ ಏಪಾಯಿ ಬಂಗ ಬತ್ತಿ ಏಪಾಯಿ ಕನನೀರು ದೆತ್ತಿ ಏಪಾಯಿಗೆ ಕಷ್ಟ ಅಂದು ಬತ್ತಂಡು ಅವು ಸಕ್ಸಸ್ ಖಂಡಿತ ಅವು ಕೊಡಿಯತ್ತನು ಖಂಡಿತ ಅಂಚ ಅದು ಗುಳಿಗೆ ಎಂಕ್ ಬೇನೆ ಕೊಡ್ತುಜೆ ಕಷ್ಟ ಆತಂಡು ಬೇನೆ ಕೊಡ್ತುಜೆ ಪನೌಡು ಅಂಚಿಂಚೆ ಆತಂಡು ಕಮ್ಮಿ ಆಯ್ರೆ ಬಿಡ್ತುಜೆ ಆಂಡ ಇನಿಕ್ ಕೊಡಿಯತ್ತದೆ ಅವು ಮಲ್ಲ ಆಯನೊಂಜಿ ಎಂಕೊಂಜಿ ಮಲ್ಲ ಬಹುಮಾನ ಅಂದೆ ಪನೊಲಿ ಎಂಕ ಇತ್ತ ಇರ್ನ ಇಲ್ಲದ ಪುದರ್ ಕದಂಬ ಬಂದ ಆ ಒಂಜಿ ಪುದರ್ಕೆ ಎನ್ನಗದ ಅದನ್ನ ಒಂಜಿ ಪಾಸಿಟಿವ್ ಎನರ್ಜಿ ಕೇನ್ನಗ ಒಂಜಿದ ಅದನ್ನ ಶಕ್ತಿದ ಒಂದು ಆಪುಂಡು ಆ ಪುದರ್ ದೀವೋಡು ಪನ್ಪುನಂಚಿನ ಆಲೋಚನೆ ದಾಯಕ ಬತ್ತಂಡು ಬೊಕ್ಕ ಆ ಪುದರ್ನ ಇರಿಗೆ ಸಜೆಸ್ಟ್ ಮಂತೀನಿ ಏರು ಶ್ರೀಮಂತ ರಾಜಗುಳಿಗನ ನಡೆಟ್ಟು ಯಾನೊಂಜಿ 16 ಗಂಟೆ ಮುಟ್ಟ ರಾತ್ರಿ ಮುಟ್ಟ ಕೊಲ್ಲುವೆ ಯಾಲ್ನ ಗುಳಿಗೆಲ ಒಂಜಿ ಸಂಭಾಷಣೆ ಉಂಡು ಎಂಕ್ಲಿ ದಾದಾಂಡಲ ಆವಡು ದಾಂಡ ಆವಡು ಗುಳಿಗ ಎಂಕೊಂಜಿ ದೇವಿನ ಗುಡಿ ಕಟ್ಟೆರಂಡು ಅವೇನು ನಾಗಬನನ್ನು ಬದಲಾವಣೆ ಅಂಚೆನೆ ಯಾನು ಪ್ರತಿ ಒಂಜಿಲ ಗುಳಿಗಡ ಯಾನು ಪ್ರಾರ್ಥನೆ ಮಲ್ತದಕ್ಕೇನುವೆ ಅಂಚೆನೆ ಇಂಚೇನೆ ಗೃಹ ನಿರ್ಮಾಣ ಮುಟ್ಟ ಅನಗ ನಿಕ್ಕೊಂಜಿ ಇಲ್ಲಗೊಂಜಿ ಪುದರ ಆವಡತ್ತ ಗುಳಿಗ ಪಂದ್ ಎನ್ನ ಬಾಯ್ಡು ಬತ್ತೀನಿ ಕದಂಬ ವನ ಅಂತ ಅಂಚೆ ಈ ಕದಂಬ ವನ ಪಂಡದಾದ ನಿಕ್ಕ ಅರ್ಥದಾದ ಪಂದ್ ಯಾನೊಂಜಿ ಹಿರಿಯಕಲ್ಡ ಕೇಂಡೆ ವನ ಪಂಡ ಕಾಡು ಕದಂಬ ಅಂದು ಉಪ್ಪಡು ಪಂದು ಎಂಕ್ ನೆನವರಿಕೆ ಆಂಡು ಈ ಕದಂಬ ಪಂಡ ದಾದ ಪಂದು ಯಾನು ತೂನಗ ಶ್ರೀಕೃಷ್ಣ ದೇವರು ಮರತ ಮುದೇಳ್ಡು ಕೊಲ್ಲಲೂದುದು ಗೊಲ್ಲನ ಲೆಪ್ಪುನಂಚೆತ್ತನ ಸಂದರ್ಭಡು ಅವು ಅರ ಕುಲ್ದಿನ ಮರನೇ ಅವು ಕದಂಬ ಪಂದು ಬೊಕ್ಕೊಂಜಿ ಕದಂಬವನ ದೇವಿ ಪಂದು ಕದಂಬ ಕುಡೊಂಜುಂಡು ಅವು ಮಲ್ಲ ಪಟ್ಟ ಗಟ್ಟಿ ಪಂದು ಅಂಚ ಅದು ಯಾನು ಕದಂಬ ಅಂದದೀಯೆ ಕುಡುಪುದ ದಿನೇಶ್ ಪೆಜತ ಎಡಕೇಂಡ ಯಾನೊಂಜಿ ಕದಂಬ ಅಂದು ದೀಪೆ ಪಂದು ಅಂಚ ಅದು ಅವು ಭಾರಿ ಶೋಕುದ ಇರಿಗೆ ಪುದರೊಲ್ತು ತಿಕ್ಕಿನಿ ಕೇಂಡಿರು ಬೊಕ ಎನ್ನೊಂಜಿ ಶ್ರೀಮಂತ ರಾಜಗುಳಿಗನ ನಡೆಟ್ಟು ಎಂಕೊಂಜಿ ಕೊರ್ತಿನಂಚಿತ್ತನ ಒಂಜಿ 2 ಜನ ರಕ್ಷಕವಚ ಆದುಲ್ಲೆ ಅಕಲ್ಡಲ ಕೇಂಡೆ ಆವ ಪಂದು ಒಂಜಿ ಅವನು ಕೇನ್ನಗ ಪಂಡೇರು ಅಣ್ಣ ಇರೆಗು ಇಂದು ಪುದರ್ ಓಲ್ ತಿಕ್ಕದೀನಿ ಎಂಕಲ ಆಕೃತ ರಾಜಿಲ ಬೊಕ ದೀಕ್ಷಿತಲ ಕೇಂಡೆ ಅವಣ್ಣ ಒಂದೊಂಜಿ ಭಾರಿ ಶೋಕದ ಪುದರ್ ಒಂದಿನೇ ದೀಕಾನ್ ಯಾನು ಓಲು ಇನ್ವಿಟೇಷನ್ ಕೊರ್ನಗಲ ಸುರುಕು ಕದಮ್ಮ ಅಂದು ಓದೊಂದಿತ್ತೀರ ಅವು ಸಂತೋಷ. ಸತೀಶ್ ಬಂದಲೆ ಈತು ವರ್ಷದ ನಡೆಟ್ ಬಹುಶಃ ಮಸ್ತ್ ಜನ ಪ್ರಾಯೋಜಕರಾದಿಪ್ಪೋಡು ಸಿನಿಮಾ ನಿರ್ಮಾಪಕರಾದಿಪ್ಪೋಡು ದೈವರ ಆರಾಧಕರಾದಿಪ್ಪೋಡು ಅಕ್ಕನ ಮಾತೇರ್ನಲ್ಲಿ ಒಂಜಿ ಕೊಡುಗೆ ಉಂಡು ಸತೀಶ್ ಬಂದಲೆ ಇನ್ನೀಗ ಇಡೀ ಬೈದಿರು ಪಂದಂಡ ಇವೊಂಜಿ ಶುಭ ಸಂದರ್ಭಡ್ ಅಕ್ಲೆಗೆ ಒಂಜಿ ಎಡ್ಡೆ ಪಾತೆರ ದಾದ ಪನೊಲಿ ಪನ್ನಂಡ ದಯಪನ್ನಗ
ಇಂಕ ಅಭಿಮಾನಿ ನಕಲು ಸುರು ಯಾನ್ ಈತೆಲ್ಯ ಬಾಲೆಗಳ ಮರ್ಯಾದೆ ಕೊರ್ಪೆ ಈತೆಲ್ಯ ಬಾಲೆಗಳ ಎಂಕೊಂಜಿ ಏರೆಗಾವು ಕಿರಿಕಿರಿ ತಿಕ್ಕದಿನ ಪನ್ಪನಂಚಿತ್ತನ ಅಹಂಕಾರ ಎಂಕ್ಲೆಗೆ ದೈವ ದೇವಿರಲ ಯಾನ್ ಆರಾಧನೆ ಮಲ್ಪನಂಚಿತ್ತನ ಶ್ರೀಮಂತ ರಾಜಗಳಿಗೆಲ್ಲ ಕೊರ್ತುಜೇರು ಆಂಡ ಬತ್ತಿನ ಕಲೆನ ಎದುಕೊನ್ನ ಧರ್ಮ ಪಾಪದ ಕೊಲಾಡು ಏರ್ಲಾವಾಡು ಬತ್ತದ ಯಾನ್ ಎದುಕೊಂದು ಅವು ಎನ್ನ ಧರ್ಮ ಯಾನೊಂಚೂರು ಅಂಚಿ ಮಲ್ತೆಡಲ ಎಂಕು ಪೆಟ್ಟು ಮಾತ್ರ ಖಂಡಿತ ಅವು ಎಂಕು ಗೊತ್ತುಂಡು ಅಂಡ ಬೈದಿನಂಚಿತ್ತನ ಭಕ್ತಿರಿನ ಬಾಮಿದು ಬಲೆನ್ನ ಬಾಜೇಲ್ ಪರ್ಲೆ ಕುಲ್ಲೆ ಒನಸು ಮಲ್ಪುಲೆ ಪನ್ಪುನಂಚ ಕೇನು ನಂಚಿತ್ತನ ಶಕ್ತಿ ಎಂಕು ಶ್ರೀಮಂತ ರಾಜಗಳಿಗೆ ಕೊಟ್ಟು ಪೊರ್ಲುಡಿ ಯಾನ್ ಎದುಕೊನ್ನು ಕಡೆಕಾದು ನಮ್ಮ ವೀಕ್ಷಕರು ಕರ್ನಾಟಕದಾದ್ಯಂತ ಸತೀಶ್ ಬಂದಲೆನ ಹೊಸ ಕದಂಬ ಇಲ್ಲದ ಗೃಹ ಪ್ರವೇಶನ ನಮ್ಮ ಯೂಟ್ಯೂಬ್ ಚಾನಲ್ದ ಮೂಲಕ ತಗೊಂಡುಲ್ಲಿರು ಅಕ್ಲೆಗೆ ಒಂಜಿರ್ನ ಕಡೆತ ಪಾತೆರ ಇಂಕ್ ಎನ್ನ ಪರಿಚಯ ಇಜ್ಜಂದಿನಕುಲು ಎರಲಜ್ಜೇರು ಈ ದುಬೈ ಮಸ್ಕತ್ ಬ್ಯಾರಿನ್ ಕತಾರ್ ಯಾನ್ ಮಾತ ಕಾಪಿಗಾಡ್ನ ಎಂಕಲ ಗುರುವಾಯಿನಂಚಿತ್ತನ ಕಾಪಿಗಾಡ್ನ ತಂಡೋಡು ಯಾನ್ ಮಾತ ರಾಷ್ಟ್ರಗುಲ ಪೋತೆ 21 ಸರಿ ಪೋತೆ ಆಂಡ ಎನ್ನ ಬೊಂಬಾಟ್ ನಿಖಲೊಂದು ಯೂಟ್ಯೂಬ್ ಚಾನಲ್ ಅವು ಇನಿಕೋಡೆ ಒಂದು ಅದು ಸೂಪರ್ ಆವೊಂದುಂಡು ಮಸ್ತ್ ಜನ ನಿಖಲ್ನ ಆ ಪ್ರೋಗ್ರಾಮ್ನು ತೂವೊಂದುಲ್ಲೇರು ಪ್ರತಿ ಒಂಜಿ ನಿಖಲು ಒಂಜಿ ಕಲಾವಿದ ನಡೆಗೆ ಪೋದು ಅಕಲಿನ ವಿಷಯ ಎಂಚಿನ ಅಕಲಿನ ಬೇನೆ ಎಂಚಿನ ಬೇಸರ ಎಂಚಿನ ಕೇಂದು ಒಂಜಿ ಇಡೀ ಕರ್ನಾಟಕಕ್ಕೂ ಪ್ರಚಾರ ಮಲ್ತೊಂದುಲ್ಲೇರು ಅವು ಮಲ್ಲ ನಿಖಲ್ ಒಂಜಿ ಗಿಫ್ಟು ನಿಕ್ಕುಲು ನನಲ ನಿಕ್ಕು ಪುದಾರ ಅವಡು ಮಲ್ಲ ಚಾನಲ್ ಮಲ್ಪೋಡು ನನ್ನ ಮಲ್ಲ ಮೀಡಿಯಾ ಮಲ್ಪೋಡು ಒಂದು ಯಾನು ಶ್ರೀಮಂತ ರಾಜಗಳಿಗರ ಪ್ರಾರ್ಥನೆ ಮಲ್ಪುವೆ ಅಂಡ ಇನಿ ಕದಂಬ ಪನ್ಪುನಚಿತ್ತನ ಗೃಹ ನಿರ್ಮಾಣ ಈ ಗೃಹ ನಿರ್ಮಾಣಡು ಬೊಂಬಾಟ್ ಯೂಟ್ಯೂಬ್ ಚಾನಲ್ದಾಗಲು ಬೈದಾರು ನಿಕ್ಲಿಗೆ ಶ್ರೀಮಂತ ರಾಜಗಳಿಗೆ ಏಳಿಗೆದ ಸಾದಿ ನೆಮ್ಮದಿದ ಸಾದಿ ಇಡೀ ಸಂತೋಷದ ದಿನಮಾನ ಕೊರ